ಚಳಿ ಒಂದ ಬರ್ಸರ್ ಬರ್ತಾರತ್ತ ರೈಡ್ ಸೂಪರ್. ಪೈಸಾ ವಸೂಲ್ ಅರ್ಬು ಕಟ್ಟೊಂದು ಅಡಿಗಿಂದ ಇಷ್ಟೊತ್ತು ಆನೆ ಅಂದ್ರೆ ಅಂದ್ರೆ ಅದೇ ಯಾಕೆ ಎಂಚೆತ್ತಾನೆ ರೈಡ್ ಎಂಚೆತ್ತಾನೆ ಹಲೋ ಅಣ್ಣ ಏನು ಹೆಸರು ದಿಲೀಪ ಅವೊಂದು ಹೌದಾ ಸ್ಕೂಲ್ ಹೋಗ್ತೀರಾ ಬಾಯ್ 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 गैप करो बनना गैप दिला गैप फुल जार मात्र जपना बंगा उंटूला बोलो गाड़ी पूरा उंट नड़तंदुल्ले रीत्या तूक वाड़े पोई ओल्कोंत अब आफ रोड अंतु हेड एक्सपीरियंस बैक अल्प पार्क माल्तद दयपंड रोड पोपुजी सो ಎಂಕುಲು ಇತ್ತ ಕುಡಂಜಿ ಪ್ಲೇಸ್ಗೆ ಬೈದ ಆ ಪ್ಲೇಸ್ ಡೀಟೇಲ್ ನಾನು ಪಂಪಾಯ್ತು ಸಜ್ಜೋಡೆ ಡಿಸ್ಕ್ರಿಪ್ಷನ್ ಪಾರ್ದಿಕ್ಕದ ಓಕೆ ಮళ్ళీ పోయి నడపుగా నిలబడదు సాధారణ ಒಂಜಿ ಕಿಲೋಮೀಟರ್ ಉಂದಿಗೆ ಬೋಳ್ಪುರದಕ್ಕ ಬರ್ತಾನೆ ಸಿಗುತ್ತಂడి ಅಂಡಿ ಬಂಡಿ ಮಾತಾ ಅಡ್ಡ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಡೂಪರ್ ಅಲ್ಪ ಒಂಜಿ ಬೈಕ್ ಬೈದುಂಡ ಇಟ ಕಾರ್ ಎಡ್ಡೆತ್ತು ಅಲ್ಪ ಒಂಚೂರು ಬರ್ತಾರೆ
ಆಯ್ತು ಬೈಕ್ ಸ್ಲಿಪ್ ಓ ಮತ್ತೆ ನಡ್ಕೊಂಡು ಪೋಂದಿಲ್ಲ ನಲ್ಲ ಬಂಡೆ ಕಲಿತಿರೋ ಸೋಜಿಲ್ಲ ಬನ್ನ ಒಂಜಿ ಘಾಟ್ ತಿಕ್ಕಂಡು ಹೂ ಘಾಟ್ ಗೊತ್ತಿತ್ತು ಎಡ್ಡ ಮೈಂದು ಇತ್ತಂದು ಕ್ಲೈಮೇಟ್ ಸೂಪರ್ ಅದು ಇತ್ತಂದ್ರೆ ನನ್ನ ನೆಕ್ಸ್ಟಿಗೆ ಎಸ್ ಮುಲ್ಪೊಂಜಿ ಕುಡೊಂಜಿ ಫಾಲ್ಸ್ ತಗೋದಿತ್ತಂದು ಬರ್ತದ ಮರಿಯಲ್ಲ ಟೈಮಡಂತೂ ಘಾಟ್ ಸೆಕ್ಷನ್ ಒಂಚು ಪೂರ ಜಾಸ್ತಿ ಫಾಲ್ಸ್ ಸ್ವಲ್ಪ ಅಲ್ಪ ತೋರ್ದಿಕ್ಕೊಂಡು ಕಾರ್ ಮಾಡಿದ ಹೈಯೆಸ್ಟ್ ಫಾಲ್ಸ್ ಉಂಟು ಓಕೆ ಮುಲ್ಪೊಂಜಿ ಫಾಲ್ಸ್ ಉಂಟಲ್ಲ ಎಲ್ಲ ಕಿನ್ಯ ಫಾಲ್ಸ್ ಸಜ್ಜನ ಕಿನ್ಯ ಫಾಲ್ಸ್ ಮುಂಚಿನ ಅಂಕಲ್ ಥ್ರೂ ಔಟ್ ಬಂದಾಗ ಬೈಕ್ ಸುಮಾರು ಕಡೆ ಇಟ್ಟು ತಿಕ್ಕಂಡು ಫಾಲ್ಸ್ ಅಲ್ಪ ಅಲ್ಪ ಫೋಟೋ ಸೆಷನ್ ಮಂತೊಂದು ಇತ್ತ ಈ ಪ್ಲೇಸ್ಗೆ ಬರೋದಿಲ್ಲ ಗೊಲ್ಪುರ್ದು ಒಂಜೆ ಪ್ಲೇಸ್ ಕವರ್ ಆಗ್ತದೆ ಜಾಯ ಬಂಡ ಫೋಟೋಶೂಟ್ ಬುಕ್ಕ ಆ ಪ್ಲೇಸ್ ಲಡ್ಡೆ ಇತ್ತಂಡು ಈಕಲ ಲಾಸ್ಟ್ ಬ್ಲಾಗ್ ತೂತಾರೆ ಕೇಶವನಾಥೇಶ್ವರ ದೇವಸ್ಥಾನದ ಇದು ಅವು ಟೆಂಪಲ್ ಫೋಟೋಶೂಟಿಗೆ ಮಸ್ತ್ ಇತ್ತಂಡು ಜಾಯ ಬಂಡ ರೋಡ್ ನೀರು ಇತ್ತು ನಿಂಗೆ ಲೈಟೇ ಗಾಡಿ ಗಿಡ ತಂದು ಪೈನ್ ಸೂಪರ್ ಚೊಪ್ಪರ್ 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 ಸೂಪರ್ ಹೋದು ದಿಕ್ಕಿಲ್ದೆ ಎದುರು ಕುಲ್ಲೋಡು गा नमने चलिए जरावरवा व्याक्सीन घेतंदे जरावर अंत व्याक्सीन घेतून भी अड्ड दिन ज्वर होगी चवनीरा इंचंडो इंचंड सूपर सूपर दमी खाते गंड गाड़ी अंदु मारे पास मंदोली अंदु जवनीरे गाय बुका अंदाय इतने बर्रा वैदा फिर पोप नहीं मंडे मुल्पने ईत बिड़ेरಲ್ಲ लडाखी बिडार्दी ಲಡಾಖ್ ನೆನ್ನದೆ ಅವು ಇಂಚು ಕೂತಿದ್ರೆ ಕಿಲೋ ಕಿಜ್ಜಿ ಬಾರ ಅವಳು ಅಂಗಡಿದಾಗಲು ಬರೋಂತೂ ಇತ್ತಾರ ಇನ್ನು ಬರ್ಲಿಕ್ಕಿದ್ದಾರೆ ಕಂಡಿರಿ ಹೌದೌದು ಮೂರು ಜನ ಬರ್ಲಿಕ್ಕಿದ್ದಾರೆ ಆತು ಬರ್ತಾನೆ ಈ ಬರ್ತಾನ ದಾದ ಮನ್ಪುಲ ದಾದ ಮನ್ಪುಲ ಅಂತ ಐಜಿ ಮಾರ ಹೋಂಡ ಪಾಡು ಹೋಂಡಲ್ಲಿ ಕಂಡಡಿಪ್ಪ ಅದು ಮಂದು ಜಬಡ ಇನ್ನೇನು ತಿರ್ತು ನಿಖಿಲ್ ಮಿತ್ತು ಉಂಟಾ ಯಾರ ನಿನ್ನೆ ಅತಿ ಆಯರು ಎಕ್ಸ್ಪಲ್ಸ್ ಮಿತ್ತೆ ಉಂಟಾದಿತ್ತದ ಪೂಚಿ ನಿಂಗೆ ಮಾಡಿ ಆಫ್ ರೋಡ್ ಗಾಡಿ ಅಲ್ಪ ಮಿತ್ತು ಉಂಟದೆ ನಮಕ್ಕೂ ಆ ಚಾರ್ಬಿ ಮಾರ रड्ड क्विंटल दाखल इडमटा बैदा मारे रड्ड क्विंटल गाड़ी वेट दाखल इडमटा बैदा इडमटा बैदा फिर फोन गाड़ी ಎಲ್ಲ ಇತ್ತಂದೆ ಎತ್ತು ಫೋನಾಗ ತುಂಬಂದ್ ಬೈ ವಾವ್ ಸೌಂಡ್ ಬರಿ ಭೀಮೇಶ್ವರ ದೇವಸ್ಥಾನದಂತ ಹೋದ್ರ ಒಂದೆಟ್ಟ ವಿಶೇಷದಾದ ಬಂಡ ಕಲ್ಲದ ಮಿತ್ತರ್ದು ನೀರು ಬರಲಿ ನಾನು ಒಂದು ದಾದ ಕೇಂದ್ರ ಬಂದ ಮೂರು ಏತು ಜನ ಬರ್ತಾರೆ ಆಯ್ತಾ ಡಬಲ್ ನೀರು ಬರ್ಕೊಂಡು ಹೊಂತೇವೆ ಒಂದು ಮುದಾಕಲ ನಂಜಿ ನಂಬಿಕೆ ಆಯ್ತು ಓಕೆ ಗೋಲ್ಡನ್ ಸ್ಟಾರ್ ಗಣೇಶ್ನ ಮುಂಗಾರು ಮಳೆ 2 ಮೂವಿಡ್ ಕನಸಲು 100 ಬಾರಿ ಸಾಂಗ್ ಈ ಭೀಮೇಶ್ವರ ವಾಟರ್ ಫಾಲ್ಸ್ ಡೇ ಶೂಟ್ ಆತ ಈ ಪ್ಲೇಸ್ ಶಿವಮೊಗ್ಗ ಜಿಲ್ಲೆಡುಂಡು ಸೊ ಜೋಗ್ ಫಾಲ್ಸ್ಗೆ ಎರಡು ವಿಸಿಟ್ ಮನ್ಪುನಕ್ಕಲು ಈ ಭೀಮೇಶ್ವರ ವಾಟರ್ ಫಾಲ್ಸ್ಗಳ ವಿಸಿಟ್ ಮನ್ಪುಲಿ ಮುಲ್ಪಡದ ಜೋಗ್ ಫಾಲ್ಸ್ಗೆ 44 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಉಂಟು ಈ ಫಾಲ್ಸದ ವಿಶೇಷ ಒಂದು ಅರೆಕಲ ಮರಿಯಲ್ಲ ನೀರು ಸ್ಟಾಪ್ ಆಪುಜಿ ಮುಲ್ಪ ಒಂಜಿ ಎಲ್ಲಿಯ ಶಿವನ ದೇವಸ್ಥಾನ ಉಂಟು ಈ ದೇವಸ್ಥಾನ ಕರ್ನಾಟಕದ ಮಸ್ತ್ ಪುರಾತನ ದೇವಸ್ಥಾನ
ಪುರಾಣದ ಪ್ರಕಾರ ಪಾಂಡವರು ಅಜ್ಞಾತವಾಸಡೆ ಇಪ್ಪುನಾಗ ಈ ಪ್ರದೇಶಕ್ಕೆ ಬರ್ಪೆರು. ಶಿವರಾತ್ರಿ ದಿನ ಕುಂತಿಗೆ ಶಿವನ ಪೂಜೆ ಮಲ್ಪರ ಭೀಮೆ ಕಾಶಿಡ್ದು ಶಿವಲಿಂಗ ಕನತದ ಧರ್ಮರಾಯನ ಕೈಟ್ ಪ್ರತಿಷ್ಠಾಪನೆ ಆಪುಂಡು. ಈ ದೇವಸ್ಥಾನ ಭೀಮರ್ದ ಐನೆಡ್ದವರ ಭೀಮೇಶ್ವರ ಅಂದು ಪುದರ್ ಬರ್ಪುಂಡು. ಅಂಚನೆ ಶಿವಲಿಂಗದ ಅಭಿಷೇಕಗೆ ನೀರದ ಕೊರತೆ ಅನಗ ಅರ್ಜುನನ ಬಾಣೋಡು ಈ ಜಲಪಾತ ಉಂಡಾತಿನ ನಂಬಿಕೆ ಉಂಡು. ಜಾರೊಂದು ಆರು ಕೂಡ ಜಾರೊಂದು ಸಾರಿದಾಗು ಇಂಚುಂಡು ದೇವಸ್ಥಾನದ ಬರೀಟೆ ಒಂದು ಫಾಲ್ಸ್ ಭೀಮೇಶ್ವರ ಫಾಲ್ಸ್ ಉಂಟು. ಜೋಗ್ ಫಾಲ್ಸ್ದ ಮುಟ್ಟಡೆ ಕೈತಳ್ಳೆ ಬರ್ಕೊಂಡು ಒಂದು 40 ಕಿಲೋಮೀಟರ್ ರೇಡಿಯಸ್. ಮಸ್ತ್ ಉಂಡು, ಬೆದರ್ ಲಂಚ್ ಉಂಟು, ಕ್ಲೈಮೇಟ್ ಸಾಕದಾದುಂಡು. ನನ್ನ ಕೂಡ ರಿಟರ್ನ್ ಪೋಪನೆ ಇಪ್ಪು ನಾವು ಫುಲ್ ಎಂಕ್ಲೆಗೆ ಆಫ್ ರೋಡ್ ತಿಂದು ಆಫ್ ರೋಡ್ ಗಾಡಿ ತುಂಬೊಂದು ಪೋಡಾತಿ ಫುಲ್ ಜಾರು ಐತೆ ತೂಕ ಎಂಚ ಆಗುನೊಂದು ಪೂರ ಫುಲ್ ಚಂಡಿ ಆತನು ಇಲ್ಲ ಈ ಕಾರು ಕೂಡ ಬಲ್ದು ಆತನು. ಎಲ್ಲೇ ಮಾತಾಡು ಪಾಟಿದ್ದ ಎಲ್ಲೇ ಮಾತಾಡು ಪಾಟಿ ಉಂಟು ಎಲ್ಲೇ ಮಾತಾಡು ಒಂದು ಪಾಟಿ ಉಂಟು ಕ್ಲಚ್ ಗುಡ್ಡದಲ್ಲಿ ಕೊಡು ಸಾಲ ಇನ್ನೇನು ದುಬ್ಬೆ ಬಂತಿ ಪೂರ ಲೈಕ್ ಮಾಡ್ಬೋದು ಶೇರ್ ಮಾಡ್ಬೋದು. ಅದೇ ಏತ ಅಪ್ನ ಹತ್ತಿರ ನಿಖಿಲ ಕುಟುಂಬದ ಎಲ್ಲ ಇತ್ತಲ್ಲ ಪೂರ ನಾನು ಕುಡನ್ ಗಾಡಿ ಲೋನ್ ಕೊಡ ಅಲ್ಲಲ್ಲ ಮೇಲೇನೆ ಬೈಕ್ ಸ್ವಲ್ಪ ಮುಂದೆ ಹೇಳಿದ್ದು ಕಾರ್ ಎಲ್ಲಿವರೆಗೆ ಹೋಗಿ ಅಂತೇಳಿ ಪಾತೇರ್ ನಿಜಿಗೈತೆ ಯಾರನ್ನು ಮಾರ ಬರ್ರಿ ಸರ ಉಣ್ಣಾಕ್ ಬರ್ರಿ ಉಣ್ಣಾಕ ಇಂಗೇನೇ ಪೊರ್ಮೊಂದಿಲ್ಲ ನಂದ ಬೇಡ ಬಸ್ ಅವು ಖುಷಿ ಆಯ್ನಿ ಲಾಸ್ಟ್ ಡೈಲಾಗ್ ಖುಷಿ ಆಯ್ನಿ ವಾವ್ ಒಡ್ಡೈತಂದು ಭೀಮೇಶ್ವರದ ಬ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದಿಲ್ಲ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.
Telipule, Telipale, live life to express, not to impress. Until then, take care, tata, bye-bye, yeah.